ಒಂದು ಕಾಂಡೆ ಬಾಲೆಗೆಣ್ಣೆ ಪೂಜೆಗಾಂದು ಕುಲ್ಲುನಾಗ ಒಂತೆ ಶಬ್ದ ಕೇಳೊಂದಿತ್ತುಂಡು ಬೊಕ್ಕ ಅಂಚನೆ ಅಂಚಿರ್ದ ಅಂಕಲ್ ಪಾರ್ ಬತ್ತದ ಪಂಡೇರು ಪಿದೈ ಬೇಗ ಬಲೆ ದೇವರ್ ಬರೊಂದುಲ್ಲೆರಂದು ಅಂಚ ಪಿದೈ ಬತ್ತು ತೂನಾಗ ಒಂದು ತೂವರೆ ತಿಕ್ಕಂಡು ಇತ್ತೆ ನಿಕ್ಕುಲ್ಲ ತೂಲೆ. ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇದೆಲ್ಲದೇ ಗೊತ್ತುಂಡೆ ರಾಮೋತ್ಸವದ ಪ್ರಯುಕ್ತ ಇಲ್ಲದೆ ಇದ್ದು ಪ್ರೊಸೆಷನ್ ಹೋಗ್ತಾನೆ ಅದಕ್ಕೋಸ್ಕರ ಎಕಾರ್ದಿಂಚು ವೆಯ್ಟ್ ಮಲ್ತೊಂದಿಲ್ಲ ನಾನು ಶೇರ್ ಮಾಡ್ತೇನೆ ಕಲ್ನೊಟ್ಟು ಆ ವಿಡಿಯೋ ಮಲ್ತದ್ದು ಸದ್ಯಗೂ ನೀರು ಬೆಚ್ಚದಿದ್ದೆ ಬೆಚ್ಚ ನೀರು ಪರರೆ ಆಂಟಿ ಅಲ್ಪ ಕೇಂಡೇರು ಅರೆ ಕೊರ್ರೆ ಉಂಡು ಬೊಕ್ಕದಾದ ಪಂಡ ಶೆಕ್ಕೆ ಪಂಡ ಶೆಕ್ಕೆ ಫ್ಯಾನ್ಲ ನಾಟುಜಿ ಫ್ಯಾನ್ದ ಗಾಳಿ ನಾಟುನೇಜಿ ಬೊಕ್ಕಡೆ ಒಂಜಿ ತಿರ್ಗೋಂದು ಪುಡು ಗಾಳಿದಾಲ ಮೂರು ನಲಕ ಫೀಲ್ ಆಪುಜಿ ಮೀದು ಬತ್ತೆಲ್ಲ ಪ್ರೇಜನೇಜಿ ಮೀದು 2 minutesಗೆ ನಮ್ಮ ಬೆಕ್ಕರ್ ಒಂದೆಪ್ಪ ಬೆಕ್ಕರ್ ಎತ್ತು ಶೆಕ್ಕೆ ಉಂಡು ಪಂಡ ಏಪ ಹೊರ ಬರ್ಸ ಸ್ಟಾರ್ಟ್ ಆಪುನಂದು ಕಾದೊಂದುಲ್ಲೆ ಅಂಚ ನೀರು ಬೆಚ್ಚದಿದ್ದೆ ಡುಶ್ ಅಂತ ಸೌಂಡ್ ಬರ್ಪುನತೆ ಎಲೆಕ್ಟ್ರಿಕ್ ಸ್ಟವ್ ದೀತೀವಿ ಎಲೆಕ್ಟ್ರಿಕ್ ಸ್ಟವ್ ಕಂತೀವಿ ದಾಯಪಡೆ ನನ್ನ ಮಿನಿ ಗ್ಯಾಸ್ ತಿಕ್ಕಿಜಿನ ಅಂದು ಅಂಚಿನ ಪರಿಸ್ಥಿತಿ ಬರೋದು ಒಂದೇನು ಮೆತುಕರ ಅದಾಪುಣಂದು ಸದ್ಯಕ್ಕೆ ಎಮರ್ಜೆನ್ಸಿಗೆ ಮುಂದೆ ಎಲೆಕ್ಟ್ರಿಕ್ ಸ್ಟವ್ ಉಂಡು ಇಂಚ ಎಲ್ಲೆಲ್ಲ ಬೆಚ್ಚದಿಪ್ಪುನ ಬೊಕ್ಕ ನೀರು ಬೆಚ್ಚ ಮಲ್ಪುನ ಮತ್ತು ಒಂದಿಟ್ಟು ಮಲ್ತಂಡ ಇಡ್ಡ ಒಂಚೂರು ಗ್ಯಾಸ್ ಸೇವ್ ಆಪುಣಂದು ಗಾತೆ ಬಟ್ ದಾದ ಪಂಡ ಇಂಕಲ್ನ HP ಗ್ಯಾಸ್ ಅಂಚ ಇಂಕಲ್ ಬುಕ್ ಮಲ್ತಿನ ರಾತ್ರಿ ಬುಕ್ ಮಲ್ತೀನಿ ಮಧ್ಯಾಹ್ನ ನೆಕ್ಸ್ಟ್ ಡೇ ಮಧ್ಯಾಹ್ನ 12 o'clock ಬರ್ತದೆ ಅಂಚ ಸೇವ್ ಆವಾಡು ಅಂತ ಎಲೆಕ್ಟ್ರಿಕ್ ಸ್ಟವ್ ಇತ್ತು ನೀರು ಬೆಚ್ಚದಿದ್ದೆ ಪಂಡ ಪೊಕ್ಕಡೆ ಎಲ್ಲೆಲ್ಲ ವಿಷಯದ ಗ್ಯಾಸ್ ಆನ್ ಮಲ್ತೊಂದಿತ್ತಂಡ ಒಂದು ಸೇವ್ ಆವಾಡಂತ ಅದೇ ಗೊತ್ತು ಜಿದಾದ ಆಪುಡು ಅಂದು ಸದ್ಯಗೂ ಹೋಟೆಲ್ಲೆಗ್ ಐಕ ನೆಕ್ ಪೂರ ಗ್ಯಾಸ್ ಶಾರ್ಟೇಜ್ ಆಗ್ತದೆ ನನ್ನ ಇಲ್ಲಲ್ಲ ಸರಿಯಾದ ಸಪ್ಲೈ ಆಯ್ತು ಅದಕ್ಕೋಸ್ಕರ ಎಮರ್ಜೆನ್ಸಿ ಕನ್ನದ ದೀಪಿ ಓಕೆ ಬಲ್ಲ ಏನಿತ್ತ ವಿಡಿಯೋ ಶುರು ಮಲ್ಪಿದ ಮೆಂತೂಲೆಗೆ ಕೋಡಿ ಲೋಕಜ್ಜಿ ಮಲ್ಲ ಮೊಸಳೆ ಬತ್ತಿಲೆಕ ಇದ್ದಾದ ಪಲ್ಯ ತೂಪು ನೀತು ಮಲ್ಲದಾಯ್ ಪಂಚಿ ಕತ್ತೆ ಎನ್ನ ಬಂಜಿಡು ಡೊಗ್ಗಾಣು ಹೊರನು ಕತ್ತೆ ಜಾಸ್ತಿ ಮಲ್ಪ ಪ್ರ್ಯಾಂಕ್ ಆವ ಕೆಪ್ಪೆಗ್ ದೀಪ ಗೊತ್ತಾತು ಎಂಚುನ ಈತು ಮಲ್ಲ ಉಂಡು ಒಂದು ಆಂಡಲ ಕಲ್ಕಿಜಿ ಅನ್ನ ಪೋಡಿಗೆ ಅನ್ ಮಾತ್ರ ಈ ಮಿನಿ ಅಂಡ ಪೋಡಿಗೆ ಆದಿತ್ತುನಲ್ಲ ಅಂಚದ ಅಲ್ಲ ಇಜ್ಜಿ ಅಮ್ಮ ಅನ್ಕಂತವ ಬಟ್ ಹೆಂಗ್ ಪೋಡಿಗೆ ಅನ್ನಿ ಅನ್ ಸತ್ಯನೇ ಪಂಡೆ ಬಂಜು ಡೊಗ್ಗಂದಾಣು ಹೆಂಚಿನಪ್ಪ ಈತು ಮಲ್ಲ ಒಂದು ಈ ಜೇಪ ಬತ್ತು ಕುಲ್ಲಿನಿ ಈ ತಿರ್ತಿರ್ದೆ ಬೈದನ ಅಂತ ಅವೇ ಕ್ಯಾಮರಾಡು ಹೆಂಗ್ ತೋಜದಿತ್ತಂಡ ಹೆಂಗ್ ಗೊತ್ತಾತಿ ಬೈದಿ ನನಗೆ ಗೊತ್ತು ತೆಲ್ತಿನೆಕ್ಕೆ ಅಂತೂ ಇನಿ ಅವಾಗ ತೆಲ್ತಾ ಹೆಂಗ್ ಗೊತ್ತಾಂಡು ಬಟ್ ಯಾನ್ ಎನ್ನದು ಜಾನಿ ನೆಲಟ್ ಪೊರೆಲ್ಲ ಒಂದು ಪಂಚಿ ಒಂದು ಹಾಂಡಿಕೊಡು ಕುರ್ಚಿ ಅಂತ ಹೋಳಿದಸ್ ಇತ್ತೆ ಪನ್ನಿ ನನ್ನ ಮೊಬೈಲ್ ದೀಪ ಚಾರ್ಜ್ ಬ್ಯಾಟ್ರಿ ಲೋ ವಿಡಿಯೋ ಮಾಡ್ಕೊಂಡು ಮತ್ತೆ ನೀವು ಇಷ್ಟು ಪಾಶ್ ಆಗಿದ್ರೆ ಅಜ್ಜಿ ಅಂತ ಹೇಗೆ ಕರೀತಾರೆ ಮತ್ತೆ ಅವ್ರು ಬೈಯುದವರು ಬೈದರ ಮಮ್ಮ ಎಂದು ಕರೀತ ಮತ್ತೆ ಬಾಪಮ್ಮ ಎಂದು ಕರೀದಿಲ್ಲ ಅಂತೆ ಬಾಪಮ್ಮ ಅಂದ್ರೆ ಸರಿ ಅಜ್ಜಿ ಅಂತೆ ಬ್ಲಾಕ್ ಆಂಟಿ
ಬರ್ತೇನೆ ಅಜ್ಜ ಬರ್ತೇನೆ. ರಾಮೋತ್ಸವದ ವಿಡಿಯೋನು ಅವೇ ಪ್ರೊಸೆಷನ್ ಪೋಪುನತೆ ಆಯ್ತಾ ವಿಡಿಯೋ ನಿಕಲ್ನೊಟ್ಟು ಶೇರ್ ಮಲ್ಪೆ ಎನ್ನುದು ಇತ್ತೆ ಇನ್ನಿತ್ತ ವಿಡಿಯೋ ಸ್ಟಾರ್ಟ್ ಮಲ್ತೆ ಬಟ್ ಅನ್ಫಾರ್ಚುನೇಟ್ಲಿ ಅವು ಪ್ರೊಸೆಷನ್ ಪೋಯ್ಜಿ ಪಂಡ ನಿಕುಲಿತ್ತೆ ವೆಂಕಟರಮಣ ದೇವೇರ್ನ ಪ್ರೊಸೆಷನ್ ತೂಯಿನತೆ ಅವು ಹರೀಶ್ ಶೇಟ್ನ ಕಲ್ನಾಗೆ ಅವು ಪ್ರೊಸೆಷನ್ ಅವು ವೆಂಕಟರಮಣ ದೇವೇರ್ ಅಕಲ್ನ ಪ್ರೊಸೆಷನ್ ಪೋಯ್ನಿ ಅಂಚ ಅವ್ರು ಅಡ್ಡೆಲ್ಲ ಒಟ್ಟೊಟ್ಟಿಗೆ ಆಂಡ ಅಂದು ಪಂಡ ವೆಂಕಟರಮಣ ದೇವೇರ್ಲ ಇತ್ತೇರು ರಾಮದೇವೇರ್ಲ ಇತ್ತೇರು ಅವ್ರ ಅಡ್ಡೆಲ್ಲ ಪ್ರೊಸೆಷನ್ ಒಟ್ಟಿಗೆ ಆಂಡ ಅಂದು ಒಂಜಿ ಡೈವರ್ಟ್ ಆಂಡ್ ಅವು ರಾಮದೇವೇರ್ ಅಂಚಿಡ್ ಪೋಯರು ವೆಂಕಟರಮಣ ದೇವೇರ್ ಇಂಚಿಡ್ ಪೋಯರು ದೇವೇರಡ್ಡಿಲ್ಲ ಒಂಚೆ ಓಲಾ ಒಂಜಿ ಮನಸ್ಸುಡು ಕಾರ್ನರ್ಡ್ ಒಂಜಿ ದಾದನ ಫೀಲಿಂಗ್ ಇಂಚಿಡ್ದಿಲ್ಲ ಒಂಜಿ ರೌಂಡ್ ಬರುವೇರು ತೋಜೋಡು ಅಂದ್ ಎನ್ನುದೀನಿ ನಾನು ಬೊಕ್ಕ ಗೊತ್ತುಜಿ ಬತ್ತೆರಡ ವೀಡಿಯೋ ಮಲ್ತು ನಿಕ್ಕಲೊಟ್ಟು ಶೇರ್ ಮಾಡ್ತೆ ಇಜ್ಜಿಂಡ ಇಜ್ಜಿ ಅಂಚ ಒಂಜಿ ದೇವೇರ್ ಇಂಚಿ ಬತ್ತೇರು ಒಂಜಿ ದೇವೇರ್ ಅಂಚಿ ಪೋಯರು ಯಾನು ಪೂರ ಮೂಲು ಇಜ್ಜಪ್ಪ ಬರ್ಪುನ್ ಅಂಚಿಡ್ ದಾಂಡಲ ಅಪ್ಪು ಬರ್ಬೇರೆ ಒಂಜಿ ಪ್ರೊಸೆಷನ್ ಬರ್ಪುಣೆ ಏನು ಮೂಲು ಆರ್ಗ್ಯೂ ಮಲ್ತೊಂದಿತ್ತೆ ಸೊ ಇತ್ತೆ ಬರಂದು ಒಂದು ಮಸ್ತ್ ಜನ ಪನೊಂದುಲ್ಲೇರು ಇಜ್ಜಿ ಬರಂದು ನಾನು ಸೀದಾ ಅಂಚಿಯೇ ಪೋವು ಗ್ರೌಂಡ್ಗೆ ಪೋವು ಅಂತ ಏನದು ಕೆಲವುದಕ್ಕೂ ಪೂರೈತೆ ಆಲ್ರೆಡಿ ಅಂಚಿ ಪೋದಾಂಡ್ ಯಾನು ಪಿರಲ ಒಂಜಿ ಹೋಪ್ಸ್ ಇಂಚಿರ್ದಿಲ್ಲ ಪ್ರೊಸೆಷನ್ ಬರು ಒಂದು ಒಂಜಿ ಹೋಪ್ಸ್ ದಿ ಒಂದೆ ಬತ್ತುಂಡ ಶೇರ್ ಮಲ್ಪೊಲಿ ಇಜ್ಜಿಂಡ ಇಜ್ಜಿ ಅಂಚ ಮೂಲು ಒಂಜಿ ಆರು ಕ್ಯಾಮರಾ ವೀಡಿಯೋ ಮಲ್ತದಿನ ಆರು ವೀಡಿಯೋಗ್ರಾಫರ್ ಮೂಲೆ ಪೋಯರ್ ಅರೆಡಕ್ಕೆ ಏನಾಗ ಬರಂದು ಮೋಸ್ಟ್ಲಿ ಅನ್ ಪಂಡೇರು ಸೊ ಆರು ದಾದ ಮಾತ ವೀಡಿಯೋ ಮಲ್ತದಿತ್ತೇರ ಪ್ರೊಸೆಷನ್ ದಾದ ಇತ್ತಿಂತುಲೆ ವೀಡಿಯೋ ಮಲ್ತದಿತ್ತೇರ ಆರ್ನ ಕ್ಯಾಮರಾಡೇ ನಮ್ಮ ಮಾತ ತೂತು ಗುಡಿಯ ಬರಂದು ಒಂದು ಎನ್ನದು ಕ್ಯಾಮರಾಡೆ ಪೂರ ತೊಚ್ಪಾಯರ್ ನಮಕ್ ವೀಡಿಯೋಡು ದಾದ ಮಾತ ಪ್ರೊಸೆಷನ್ ಇತ್ತುಂಡು ದೇವೇರೆಲ್ಲ ತೊಚ್ಪಾಯರ್ ತೂದು ಗುಡಿಯ ತೂಪುನ ತೂದು ಗುಡಿಯ ಅಂಚ ಮುಲ್ ಪ್ರೊಸೆಷನ್ ಮತ್ತಿನ ವೀಡಿಯೋ ಮಲ್ತದ್ದು ನಿಕಲೊಟ್ಟು ಶೇರ್ ಮಲ್ಪೆ ಇಜ್ಜಿಂಡ ಬೈ ಚಾನ್ಸ್ ಮಿನಿ ಅಂಚಿ ಪೋಯೆಂಡ ಮಿನಿ ಬೈ ಚಾನ್ಸ್ ಗೊತ್ತಿದ್ದೆ ಪೋಪುನ ಪ್ಲಾನ್ಸ್ ಇಜ್ಜಿ ಏನ ಹಸ್ಬೆಂಡ್ ಮಿನಿ ಅಂಚಿಲ್ಲ ಎತ್ತೊಂದು ಪೋಯೆರಡು ಅಲ್ಪೊಂಚೂರು ವೀಡಿಯೋ ಮಲ್ತದ್ದು ನಿಕಲೊಟ್ಟು ಶೇರ್ ಮಾಡ್ಬೋದು ಯಾನೇನು ರಡ್ಡುಲ ಒಟ್ಟಿಗೆ ಬೈದೊಲಿ ಅಂತ ದಾದ ಅಪ್ಪುಂಡು ಡೈವರ್ಟ್ ದಾಯ ಮಲ್ತೀನಿ ರಡ್ಡುಲ ಒಟ್ಟಿಗೆ ಇಂಚ ಬೈದೊಲಿ ರಡ್ಡು ಪ್ರೊಸೆಷನ್ಲ ಖುಷಿಟ್ಟು ತೂತೊಲಿ ಅಂಚ ಎನ್ನು ಯಾನ್ ಜಸ್ಟ್ ಬಾಲೆ ಮುಳ್ಳುಲ್ಲೆ ನಿಕಲೆ ತೋಜು ಕೈಕಾರ್ ಪೂರ ಒಂಚೂರು ತೋಜುಣ ಅದು ದಾದನ ಗೊತ್ತುಜ್ಜಿ ಹಿಸ್ ಪ್ಲೇಯಿಂಗ್ ಮೂಲ್ಯನ್ ಬರಿಟ್ ಕುಲ್ದು ಸೋಫಾಡು ಒಂತೆ ಐತೆ ತಿರ್ತು ಮ್ಯಾಟ್ ಪಾಡ್ದು ಗೊಬ್ಬ ಹೊಡು ಬಾಲೆಲ್ಲ ತೂ ಒಂದು ಇತ್ತುಂಡು ವೆಂಕಟರಮಣ ದೇವೇರನ್ ತೂಯರ್ ಬಾಲೆ ಗೊತ್ತಾ ಪೂಜಿ ಬಟ್ ಹಿ ಜಸ್ಟ್ ಸಾ ತೂಯಿ ಆತೆ ಜನಕಲಿನ ಮಾತ ತೂಯಿ ಅಂಚ ಆಡು 6:45 ಅವನು ಬತ್ತು ಆಲ್ಮೋಸ್ಟ್ ದೇವೇರಿಗೆ ದೀಪ ಬತ್ತಾವಿತ್ತೆ ಇವರಿಂದ ಇವತ್ತು ಕೇವಲ ಭಜನೆಯಲ್ಲ, ಭಜನೆಯೊಂದಿಗೆ ಇಂದು ಸಮಾಜವನ್ನ ಜಾಗೃತಿ ಮಾಡತಕ್ಕಂತ ದೊಡ್ಡ ಕೆಲಸವನ್ನ ಇವತ್ತು ವಸುದೈವ ಭಜನಾ ಕುಟುಂಬ ಅಖಂಡ ಭಾರತ ಎನ್ನುವಂತ ಒಂದು ತಂಡ ಅಂತ ಹೇಳಿದರೆ ಇಡೀ ನಮ್ಮ ಸಮಾಜದಲ್ಲಿ ಇರ್ತಕ್ಕಂಥ ಎಲ್ಲ ಭಜನಾ ತಂಡ. ಹಾಗಾಗಿ ನಾವೆಲ್ಲರೂ ಕುಟುಂಬ ಎನ್ನತಕ್ಕಂಥ ಇಡೀ ಅಖಂಡ ಭಾರತವೇ ನಾವೆಲ್ಲರೂ ಒಂದಾಗಬೇಕೆನ್ನುವಂತ ಸಂಕಲ್ಪದೊಂದಿಗೆ ಇವತ್ತು ಭಜನೆ ಇದ್ದಲ್ಲಿ ವಿಭಜನೆ ಇಲ್ಲ ಅನ್ನತಕ್ಕಂಥ ಸಂಕಲ್ಪದೊಂದಿಗೆ ನಮ್ಮ ದೈವ ಭಕ್ತಿಯೊಟ್ಟಿಗೆ ದೇಶಭಕ್ತಿ, ಈ ಭಾರತಾಂಬೆಯನ್ನು ಕೂಡ ದೇವರಂತೆ ನಾವೆಲ್ಲರೂ ಪೂಜಿಸಬೇಕೆನ್ನತಕ್ಕಂಥ ಒಂದು ಭಜನೆಯ ಮುಖಾಂತರ ಇಡೀ ಸಮಾಜವನ್ನ ಜಾಗೃತಿ ಮಾಡತಕ್ಕಂಥ ಕೆಲಸವನ್ನ ಇವತ್ತು ತಂಡ ಮಾಡಿದೆ. ಹಾಗಾಗಿ ಇವರಿಗೆ ವಿಶ್ವ ಹಿಂದೂ ಪರಿಷತ್ ಶ್ರೀ ರಾಮೋತ್ಸವ ಸಮಿತಿಯ ವತಿಯಿಂದ ತುಂಬು ಹೃದಯದ ಧನ್ಯವಾದಗಳನ್ನ ಸಮರ್ಪಣೆ ಮಾಡ್ತಾ ಇದ್ದೀವಿ. ಜೋರಾದಂತ ಕೈ ಚಪ್ಪಾಳೆಯೊಂದಿಗೆ ಇವರಿಗೆ ಇನ್ನಷ್ಟು ಅಂತ ನಾವೆಲ್ಲರೂ ಪ್ರಾರ್ಥಿಸುತ್ತಾ ದಯವಿಟ್ಟು ಇವರಿಗೆ ಒಂದು ಶಾಲು ಹಾಗೂ ಸ್ಮರಣಿಕೆಯನ್ನ ಕೊಡಬೇಕು. ನಮ್ಮ
ವಿಶ್ವ ಹಿಂದೂ ಪರಿಷತ್ತಿನ ರಾಮೋತ್ಸವ ಸಮಿತಿಯ ಪ್ರಮುಖರು ಶ್ರೀಯುತ ಗೋಪಾಲ್ ಗುತ್ತರ್, ನಮ್ಮ ರಾಮೋತ್ಸವ ಸಮಿತಿಯ ಪ್ರಧಾನ ಸಂಚಾಲಕರು, ಶರತ್ ಪಂಪೈ ನಮ್ಮ ಪ್ರಾಂತದ ವಿಶ್ವ ಹಿಂದೂ ಪರಿಷತ್ತಿನ ಸಹ ಕಾರ್ಯದರ್ಶಿಗಳು, ಅದೇ ರೀತಿ ನಮ್ಮ ಶಿವಾನಂದ ರಾಮನವಮಿ ಅದು ಮಸ್ತ್ ದಿನ ಅಂಡು ಈ ವಿಡಿಯೋ ಲೇಟ್ ಅದು ಅಪ್ಲೋಡ್ ಆವೊಂದುಂಡು ಸಾರಿ ಐಗೋಸ್ಕರ ಟೈಮೇ ತಿಕ್ಕೊಂದಿಜ್ಜಿ ನಿಕಲಿಗೆ ನಾನು ಮಸ್ತ್ ಸಲ ಪಂತೆ ತಿಕ್ಕಿನ ಒಂಚೂರು ಟೈಮ್ ಇಡು ಬೇಗ ಬೇಗ ಎಡಿಟ್ ಮಾಡ್ತದೆ ಈ ವಿಡಿಯೋನ ಅಂತೂ ಫೈನಲಿ ಅಪ್ಲೋಡ್ ಮಾಡ್ತೆ. ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಈ ವಿಡಿಯೋ ಇಷ್ಟ ಆದಿತ್ತಿನ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್. ಲಾಟ್ಸ್ ಆಫ್ ಲವ್. ಬಾಯ್.